Hi, good morning, welcome back to YouTube channel. ಕಾಂಡೆ ಕಾಂಡೆ ವಿಡಿಯೋ ಸ್ಟಾರ್ಟ್ ಮಲ್ದೆ. ಸೊ ದಾಲ ಬೇಲೆ ಎತ್ತುಜ್ಜಿ. ಕಾಂಡೆ ಬೇಗ ಲಕ್ಕದ ಬೇಲೆ ಮಲ್ತದು ಒಂತೆ ಫ್ರೆಶ್ ಅಪ್ ಆದ್ ನುಪ್ಪುಗು ತೂಲೆ ಬೇಗ ಪುಸುರ್ದೀನಿ, ಬೇಗ ಬೇಗ ಬೇಲೆ ಮಲ್ಪುವ ಪಂಡುದು. ಸೊ ಇನಿ ಸಂಡೆ. ಅವು ಸಂಡೆ ಏಪಲ ಅಂಚನೆ ಎಂಕ್ ಬೇಗ ಎಚ್ಚರಿಗೆ ಆಯ್ತೀನಿ, ಬಾಕಿ ದಿನ ಎಚ್ಚರಿಗೆನೇ ಆಯ್ತೀನಿ. ಸೊ ನುಪ್ಪುಲ ಉರ್ಕರು ಬರೊಂದು ಉಂಡು. ಸೊ ಕಾಂಡೆ ಚಾಕ್ ಇನಿ ದಾಲೆಜ್ಜಿ. ಯಾನ್ ಸಂಡೆ ಯಾನ್ ಯಾಪಲ ದಾಲ ಮಲ್ಪುಜಿ. ಅಂಚ ಎಂಕ್ ಸಂಡೆ ಮಲ್ಪರೆ ಉದಾಸೀನಲ ಉಂಡು. ಚಾಕ್ ತಿಂಡಿ ಮಲ್ಪರೆ ಬಾಲೆಗ್ಲ ಸ್ಕೂಲ್ ಪೂರ ಇಜ್ಜೆರ್ ಇಜ್ಜಿನ ಬಾಲೆಗೋಸ್ಕರನೇ ಮಲ್ಪುನಿ. ಎಂಕ್ ನಡಪುಂಡು ಕಾಂಡೆ ತಿಂಡಿ ಇಜ್ಜಿಡಲ ರಡ್ಡ್ ದಸ್ಕ್ ತಿಂದಲ ಎಂಕ್ ನಡಪುಂಡು. ಆಂಡ ಒಂತೆ ಪೊರ್ತುನ ಬಡಾರೆ ಸ್ಟಾರ್ಟ್ ಆಪುಂಡು. ಆಂಡ ಎಂಕ್ ಅಭ್ಯಾಸ ಉಂಡು ದುಂಬುದಿಂಚಿಲ. ಇಲ್ಲಡ್ ಪೂರ ಅಂಚನೆ ದುಂಬು ಮಾತ ಓಲಿತ್ತೇನೆ ಎಂಕ್ಲೆಗ್ ತಿಂಡಿ ಪೂರ ಇತ್ತೆತ ಪೂರ ತಿಂಡಿ. ಸೊ ಕಾಂಡೆ ಅಲೆಗ್ ಒಂಜಿ ಮ್ಯಾಗಿ ಮಲ್ತ್ ಕೊರಿ ಯಾನ್. ಮ್ಯಾಗಿ ಮಲ್ತ್ ಕೊರ್ನಗ ಒಂಜಿ ಮಲ್ಲ ತೆಡಿಲ್ಲ ಹಾಕುಂಡು. ಪಿದಯಿ ಬತ್ತುದು ಮಲ್ಲ ಕತ್ತಲೆ ಪಾಡ್ದಿನವು, ನೇಚರ್ ಲಾಯ್ಕ್ ಇತ್ತುಂಡು. ಸೊ ಅಂಚಿನ ಉಂದು ತೂಂದು ತೂನಿ ಚಾ ಚಾ ಬೆಚ್ಚ ಇತ್ತುನೆ, ಬೆಚ್ಚ ಬೆಚ್ಚ ಚಾ ಪರ್ಪುಜಿ. ಸೊ ಈ ನೇಚರ್ ಒಂಜಿ ಹೋಟೆಲ್ ದ ತಿಂಡಿ ತಿಂಕ ಪಂದ್ ಎಂಕ್ ಬಾರಿ ಆಸೆ ಉಂಡು. ಅಂಚ ಹೋಟೆಲ್ ದ ತಿಂಡಿ ಅಂಕ ಅನ್ಪಯ ತೂ ತೂವಡ. ಎಂಕ್ಲೆಗ್ ಇತ್ತೆ ಎನ್ನಿನದಗ ದಾದೆ ಗೊತ್ತುಂಡು, ಹೋಟೆಲ್ ತಿನ್ನೊಲಿ, ಎಂಚಿನಲ ತಿನ್ನೊಲಿ. ಸೊ ಎಂಕ್ಲು ಎಲ್ಲಿ ಉಪ್ಪುನಗ ಹೋಟೆಲ್ ಪೂರ ಎಂಕ್ಲೆ ತಿಂಡೆ ಗೊತ್ತುಜಾಂಡ್. ದಾಯೆ ಪನ್ನ ಕಾಸಿತ್ತುಜಿ ಅದಾಗ. ಇಲ್ಲದ ಬಜಿಲ್, ಸಜ್ಜಿಗೆ, ಆಯ್ ಬೊಕ್ಕ ಸೇಮಿಗೆ ಒಗ್ಗರಣೆ, ರಸ್ಕ್, ಕಾರಿ, ಬನ್ ಉಂದೆನೇ ತಿಂತಿನಮ್ಮ. ಸೊ ಇತ್ತೆ ಮಾತ ಎನ್ನಿನ ಮಾತ ತಿಂಡ ತಿಕ್ಕೊಂಡು ಆಂಡ ತಿನರೆ ಇಜ್ಜಿ. ದಾಯೆ ಪನ್ನಗ ಹೆಲ್ತ್ ಹಾಳಾಪುಂಡು. ಸೊ ಯಾನ್ ಎನ್ನುನು ಇತ್ತೆ ತಿಂಡ್ರೆ ಉಂಡು, ತಿಂಡ ಹೆಲ್ತ್ ಹಾಳಾಪುಂಡು. ಅಂಚ ಏನಾಂಡಲ ಒಂಜಿ ರೀಸನ್ ಉಂಡವೆ ಎಂಚಿನಾಂಡಲ ಒಂದಾನಗ ಅನೆ ಕಲ್ಲನ್ ಎಂಕುಲು ಎಲ್ಲಿ ಉಪ್ಪುನ ಉಂದು ಪೂರ ಎಂಕ್ಲೆ ತಿಂದೇ ಗೊತ್ತುಜಿ ಮಾರ್ರೆ. ಎಂಕ್ಲೆಗ್ ಪೂರ ರಸ್ಕ್, ಟೋಸ್ಟ್ ಅವೇ ಎಂಕ್ಲೆ ತಿಂದು ಗೊತ್ತು. Oh my God. ಎಂಚನೆ ಚೋನಿ ಓ ಮೋನೆ ತುಕ ಮೋನೆ ತುಕ ಚೋನಿ. ಅಯ್ಯೋ, ಉಂದಾದ ಒಂದು ಒಂದು ಇಂಚಿನ ಕೊಕ್ಕೆ ಕೊಕ್ಕೆ ಕಟ್ಟದಿನಿ. ಮೋನೆ ತಶ್ಪನೆ ನಾಸಿಗೆ ಪುಂಡತ ಟೈಮ್ ಬತ್ತಂ ಬಿದನಿ ಉಡಿ ಬಿದನಿ. ಉಡಿ ಪಿದಣ್ಣಿ ಉಡಿ. ಸೊ ಕ್ವಾಟದಡಿ ಕೊನು ಇಂಚಿ ಬಲ ಕ್ವಾಟದಡಿ ಬೊರ್ಚಿ ದೊಡ್ಡ ನಡೆ ಪತ್ತೊಂದು ಜನ ಅವ್ಳಿಗೊಪ್ಪು ಮುಲ್ಲೈ ಕ್ವಾಟದಡಿ ಬೊರ್ಚಿ ಬನ್ನಿ. ಯಾ ಪೊಕ್ಕಡೆ ಬನ್ನಿ ಒಬ್ಬ ಈ ಅಂದ ಸೀರಿಯಸ್ ಅದಕ್ಕೆ ತೊಂದ ವಿಷಯ ಅಂದಿನ ಹ್ಯಾರಿಗೆ ಒಂಚು ಕ್ಲಿಪ್ ಪೂರ ಪಾಡಿ ಅವು ಎಂಚಿನ. ಯಾನೆ ಕುಂಟನ ಪಾತ್ರ ಅದು ಕುಂಟ ಹಾಜಿರೆ ಪಿತರ್ನಾನು ಮೂಲ ಆಜುಲ್ಲಕ್ಕಿಜ್ಜಿ. ನೀ ಬಸ್ ಕಾಂಡೆಡಿ ಸ್ಟಾರ್ಟ್ ಆತನ ಕೋರಂಡ ದುಂಬಿತ್ತು ಇಜ್ಜಿ. ಕುಂಟು ದೀತೆ ಉಂಟು ಬಾಲ್ದಿನಿ ಸೀತ ಪತಂ ಪೋಪಿನಿತ್ತೆ ಎಂಕಲು ಅವ್ರು ಪೋದು ಆಜಿರೆ ಅಂತ ಬೇಲೆಲ್ಲ ಉಂಡಿಗೆ ಯಾರಿಗ ಪಾಡಿ ನೋಡಿನಿ. ഞാൻ ಹಾಂ. ಬೇಲೆ ಕೊಟ್ಟಿದ್ದಾರೆ. ಕುಂಟು ಪೂರ ಆಜಿದ್ದ ಅಂತದೆ ಪೂರ ಒಂಜಿ ಬಲ್ ಒಂಜಿ Oh my ಬಲ್ಲು God. ಬಂದಿನಿ ಕಟ್ಟಿ. ಅಯ್ಯಯ್ಯಯ್ಯ, ಕಟ್ಟಾಂಡು. ಏನಂತ ಪ್ರೆಷರ್ ಬಾರಿ ಅಂಚ ಕಟ್ಟಾದುಕೊಂಡು. ಸೊ ಇಂಕುಲೊಂದು ಮಿತ್ತಿಡಲ್ಲ ಇಲ್ಲಿ ಒಂದು ಬ್ರಹ್ಮಸ್ಥಾನದ ದ್ವಾರ. ಜೋಕುಲ್ ಪೂರ ಟ್ಯೂಷನ್ ಗುಂತೊಂದ ನನ್ನೆಲ್ಲ ಓಪನ್ ಆತುಜಿ. ಒಂದು ಕಿನ್ನಿನ ಪಾಪ ತಿತ್ತು ಜೆಪ್ಪಡಾದು ಮೂಲು ಮಿತ್ತು ಬತ್ತು ಜೈದುಂಡು. ನಿಕ್ಕೆ ಎಂಚಿನ ಪನಡೆ ಅಂತಲ ಪೋ ಕಿಂದಿದಡೆ ಪೋ ಪೋ. ಪೋಪಿ ಪೋಪಿಂತಿಲ್ಲ. ಎಂತ ಉದಾಸೀನವೆ ಪೇರ್ ಕೊರ್ರ ಕಂಡಬಟ್ಟೆ ಉದಾಸೀನ. ಪಾಪ ಕಿನ್ನಿನ ತಿತ್ತು ಬುಡ್ತುಂಡು, ಮಿತ್ತು ಬತ್ತು ಜೈದುಂಡು. ಕುಜಲ್ ಪೂರ ಲಕ್ಕುದುಂಡು. ಮುಂತುಲೆ ಗಾಯಸ್ ಏತ್ ಕಿನ್ಯ ಮರ, ಏನಾರು ತೊಂತೆ ಮಲ್ಲ ಉಂಡು ಮರ. ಬಜ್ಜೈದ ಮರಟ್ ಬಜ್ಜೈದ ಮರಟ್ ಪಿಂಗಾರ ಆಪಿನತೆ. ಸೊ ಯಾನ್ ಈ ಬಜ್ಜೈದ ಮರಟ್ಟಿಗೆ ಕೂಡ ಸೊ ಇಜ್ಜಿನಡೆ ಪಿಂಗಾರ ಆದೇ ಬಜ್ಜಾಯಿ ಆಪಿನ, ಎಂಕ್ ಇಡೀ ಕನ್ಫ್ಯೂಸ್ ಆದ್ ಪೋತುಂಡು. ಸೊ ತೂಲೆ, ಯಾನ್ ಮಾತ್ರ ಫಸ್ಟ್ ಟೈಮ್ ಈತ್ ಕಿನ್ಯ ಮರಟ್ ಪಿಂಗಾರ ಆತಿಂತುಲು, ಏತ್ ಕಿನ್ಯ ಮರ. ಸೊ ಪಿಂಗಾರ ತೂನಗ ಏತ್ ಒಂಜಿ ಎಂಕ್ ಖುಷಿ ಆಪುಂಡು ಗೊತ್ತುಂಡೆ. ಇಂಚಿ ಸೈಡ್ ತೂನಗ ಒಂಜಿ ಪಿಂಗಾರ ಇತ್ತುಂಡು. ಯಾನ್ ಕುಡ ಒಂದ್ಸತಿ ಟರ್ನ್ ಮಲ್ತ್ ತೂಪೆ. ಕುಡೊಂಜಿ ಸತಿ ತಿರ್ಗ್ ತೂನಗ ತೂಲೆ, ಕುಡೊಂಜಿ ಸೈಡ್ಲ ಉಂಡು ಪಿಂಗಾರ. ರಡ್ಡ್ ಪಿಂಗಾರ, ಡಬಲ್ ಧಮಾಕ. ಅವು ಎಂಕ್ ತೂದು ಬಾರಿ ಖುಷಿ ಆಂಡ್ ಪಿಂಗಾರನ್. ಗಂಟೆ ಆಯ್ತು, 4 ಗಂಟೆ ಆಯ್ತು. ಸೊ ಎಂಕ್ ಒಂಜಿ ಕಡೆಗೆ ಪೋವೊಂದುಲ್ಲ. ಯಾನೊಂಜಿ ರಡ್ಡನೇ ಟೈಮ್ ಪೋವೊಂದುಲ್ಲೆ ಆ ಪ್ಲೇಸ್ಗ್. ಸೊ ಯಾನ್ ಪ್ಲೇಸ್ ಆಂದಿರ್ ಪೋನಗ ಪನೊಂದು ಒಡೆ ಬಂದು ನಿಕ್ಲೆಡ ಆ ಚೂನಿ ಮಲ್ಪುನಿ. ಅಯ್ಯಯ್ಯ, ದಾಯ ಕತೆ ಅಂಚ ಮಲ್ಪುನು? ಎಲ್ಲೊಂದುಂಡು. ಅಯ್ಯೋ, ಎಂಜಿ. ಓಕೆ, ತುಳಸಿ ಬೋಡು ಪನ್ನ ಎಲ್ಲೆ ದೂಲಪ್ಪ ಉಂಡು. ಮೊರಣಿ ತೀರ್ ಪೋತಿನ. ಸೊ ಇಲ್ಲಿ ದೂಲಪ್ಪಗ್ ತುಳಸಿ ಉಂದು. ಓಕೆ, ಉಂದಾವತ್ತೆ ಇದು ಮನೆ ಯಾವ ಎಂಕ್ಲ ಗೊತ್ತು ಜಾಂಡು. ಗಾಡಿ ಕನ್ಪೆ ಬಂದು ಪೋಯೆರ್. ಎಂಕುಲು ಮುಲ್ಪ ಉಂತೊಂಡ. ಸೊ ಅಲ್ಪ ಪೂರ ಕೆರೆಂಚಿ ಉಂಡು. ಕೆರೆಂಚಿಡ್ ಪೋರೆ ಇಪ್ಪುಜಿ. ಅಂಚ ಮುಲ್ಪ ಜಪ್ಪೆ ಬಂದಂತ ಲಾಗ್ಲ ಮಲ್ತೊಂದು ಪೋಲಿ ನಡತೊಂದು ಟೈಮ್ ಪಾಸ್ ಆಪುಂಡು. ಸೊ ತೂಲೆ, ಒಂದು ಎಲ್ಯ ಉಪ್ಪುನಗ ಎಂಕುಲು ನೆಟ್ಟ್ ಗೊಬ್ಬೊಂದಿತ್ತೆ. ಇಂಚಿನ ಗೊಬ್ಬೊಂದಿತ್ತೆ ಗೊತ್ತುಂಡೆ. ಸೊ ನಿಕ್ಲೆಲ್ಲ ತೋಜಪಾವೆ, ನಿಕ್ಲೆಲ್ಲ ನೆನಪುಂಡು ಅಂದ್ ತೂಲೆ. ಇಂಚ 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 ಎಲ್ಯ ಉಪ್ಪುನ ನಿಕ್ಲೆ ನೆನಪುಂಡ ಗೊತ್ತುಜಿ ಎಂಕ್. ಒಂದು ದಾದನ ತುಂಡಾಂಡ್, ಒಂದು ಇಂಚ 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 ಮಂತ್ ಬುಡೊಂದಿತ್ತೆ. ಹಾಂ, ಅಲ್ಲೆಲ್ಲ ಬೋಡಿಗೆ ಪೋ. ಎಂಕುಲು ಎಲ್ಲಿ ಉಪ್ಪುನ ಚೆನ್ನ ಗಿರ್ಗಿಟ್ ಮಲ್ತ್ ಬುಡಂತ ಕೆಲ. ಎಂಕಲ ಪೂರ ನಮಿನ್ ನಮಿಂದ ಪೂರ ಇತ್ತುಂಡು. ಗಿರ್ಗಿಟ್ ಮಲ್ಪೆ ಅನಿತ್ತೆ ಮಂತೆ ಅವು ಮಿತ್ತು ಬಿಡ್ರೆ. ಆ್ಯಕ್ಚುಲಿ ಅವು ಮಿತ್ತು ಬಿಡೋಡು, ಅವು ಗಾಳಿ ಇಪ್ಪೋಡು, ಅದ ಶೋಕ್ ಆಪು. ಉಂಡು. ಆ್ಯಕ್ಚುಲಿ ಎಂಕ್ ದಾದೆ ಗೊತ್ತುಂಡು ಗೈಸ್, ಎಂಕ್ ಇಂಚ ಒಂಥರ ಹಳ್ಳಿ ಸೈಡ್ ಪೂರ ಉಪ್ಪುರ ಅತ್ತೆ. ಎಂಕ್ ಈ ಸಿಟಿರ್ದು ಹಳ್ಳಿ ಸೈಡ್ ಪೂರ ಮಸ್ತ್ ಜನ ವ್ಲಾಗ್ ಪೂರ ಮನ್ಪುದು ಎಂಕ್ ಮಸ್ತ್ ಇಷ್ಟ ಅವೆ, ಭಾರಿ ಇಷ್ಟ. ಯಾನ್ ಯಾನ್ಲ ಹೈ ಹಳ್ಳಿ ಸೈಡ್ ಪೂರ ಇಪ್ಪೊಡಿತ್ತುಂಡು. ನಾಶಿಗೆ ಮುಳ್ಳು ಒಂಥರ ಬೇತೆ. ಯಾನ್ಲ ಇನ್ನಿ ತೂಪಿಂತ ಒಂಥರ ಬೇತೆ. ಒಂದಿದ್ದತೆ ಬಂದು. ಹಾಂ, ಅಂದೊಂದು ಬಾವೊಂದಿಜ್ಜಿ ಅಲ್ಲ. ಒಂದು ಚೂರು ಚೂರು ಮುಟ್ಟಿನ ಪುರ, ಅದೇರು ಮುಟ್ಟಿನ ಪುರ ಒಂದುಂಡು. ಸೊ ನಮ್ಮ ಒಂಜಿ ಎಲ್ಯ ಉಪ್ಪುನಗದ ಒಂಜಿ ಉಂದೇ ಬೇತೆ ಇತ್ತಿದೆ. ಜೋಕ್ಲೆ ದಾಲ ಗೊತ್ತುಜಿ, ಟಿವಿ ಇಲ್ಲ ಬೊಕ್ಕ ಮೊಬೈಲ್. ಆಲೆ ಪನ್ಪಲ್, ಟಿವಿ ಇಲ್ಲ ಮೊಬೈಲ್. ಅಕ್ಲೆ ದಾಲ ಗೊತ್ತುಜಿ, ಗೊಬ್ಬುನ ಪತ್ತುನ ಪೂರ. ದಾದ ಪಣ್ಣಗ ಒಂದು ಒಂಚಿನೆ ಈ ತಿಪ್ಪಿಡು ಪೂರ ಇಲ್ಲಾಟ ಗೊಬ್ಬೊಂದಿತ್ತ, ಮಣ್ಣುನು ಬೊದ್ದುಲಾದ್ ಪೂರ. ಸೊ ಪೂರ ಭಯಂಕರ ಮೆಮೊರಿಫುಲ್. ಒಂದೊಂಜಿ ಗೊತ್ತುಂಡೆ ಗೈಸ್, ಉಂದೆಕ್ ಕಂಬಳ ಪುರಿ ಪನೊಂದಿತ್ತ, ತೋಜೊಂದಿಲ್ಲೇನಾ? ಹಾಂ. ಹಾಂ, ಉಂದೆಕ್ ಕಂಬಳ ಪುರಿ ಪನೊಂದಿತ್ತ. ದಾಯಿ ಪಂಡ ಒಂತೊಲಿ ಇಂಚ ಮಂತುದು. ಸೊ ಒಂದು ಲತ್ತ್ ಅವು ನುಂಗುದಿನ ಇಪ್ಪುಂಡು, ಅವು ಉದ್ದ ಒಂದಿತ್ತು. ಕಂಬಳ ಪುರಿ ಪನೊಂದಿತ್ತು ನಮ್ಮ ಎಲ್ಲಿ. ಸೊ ಕೆಲವು ಮಾತ ನಮಿನ್ ನಮಿಂದು ಈ ಹಳ್ಳಿ ಸೈಡ್ ಬರೋಡು. ಎಂಕಲ ಇಂಚಿನ ಮೆಮೊರಿಫುಲ್ ಆದ್ ಎಲ್ಲಿ ಉಪ್ಪುನಗದ ಏನಪ್ಪ ಮೆಮೊರಿ ಉಂಡು, ಆ ಪೂರ ತಿಕ್ಕುಂಡು. ಬೊಕ ಒಂಜಿ ಸ್ಲೇಟ್ ಒಚ್ಚುನ, ನೀರು ಕಡ್ಡಿ ಪನೊಂದಿತ್ತ, ಅವುಲ ಎಂಕ್ಲೆಗ್ ಅಂಕ್ ನೆನಪುಂಡು. ಬೊಕ ಅವಿನ ಬಕ್ಕೊಂಜಿ ಬರೋಂದಿತ್ತಂಡ, ಐತ ನೀರಿಂದೈತ ಕಣ್ಣಿಗೆ ಪೋಂಡು ದಾನ್ ಮಸ್ತ್ ಅದು ಟೈಮ್ ತೂಯಾನು ಇಲ್ಲದಲ್ಪ ಎಂಕ್ ತಿಕ್ಕು ಜಾಂಡ್. ತೂವೊಡು, ನೆಕ್ಸ್ಟ್ ಟೈಮ್ ತಿಕ್ಕಂಡ ನಿಕ್ಲೆಲ್ಲ ಎಂತ ತೋಜಪಾವೆ. ನಿಕ್ ನೆತ್ತ ಗೊತ್ತುಂಡ ಚೋನಿ? ಅವು ಒಂಜಿ ಇರೆ ಉಂಡತ್ತ. ಗೊತ್ತು. ಅವು ನಮ್ಮ ತುಳುಟು ತೇವುದಿರೆ ಪನ್ಪಂದ್ ಪತ್ರೊಡೆ ಪೂರ ಮಲ್ಪು, ನಿಕ್ಕ್ ಗೊತ್ತುಜ್ಜಂಡ್. ಸೊ ಅವು ಎಂಚ ಗೊತ್ತುಂಡ, ಐಕ್ ನೀರು ಮೈತುಂಡ ಐಟ್ ನೀರು ಉಂತುಜಿ. ಅವು ಗೊತ್ತುಂಡು. ಅಂದ ಇತೂತನಾ? ಹಾಂ. ಅವು ತೂಲ, ಅವಳು ಪೂರ ಏತುಂಡು, ಏ ಶೋಕುಂಡತ. ಪೋಂದುಲ್ಲ ಎಂಕುಲು ಪೋರೆ ಪಿದಾಡಿಯಾ. ಎಂಕುಲು ಒಡೆ ಪೋಂದುಲ್ಲ ಗೊತ್ತುಂಡೆ? ಕುಡ್ಲದ ಏರ್ಪೋರ್ಟ್ ಪೋಂದುಲ್ಲ. ಪಂಡ ಮೇರ್ ಅಣ್ಣೆ ಬರ್ರೆ ಉಲ್ಲೆರ್, ಅಂಚದ್ ರಡ್ಡನೇ ಟೈಮ್ ಪೋಂದುಲ್ಲ. ಸೊ ಎಂಕ್ ಅಡೇಗೆ ನಿದ್ರೆ ಬೈದುಂಡು ಮಸ್ತ್. ಮುಟ್ಟ ಮುಟ್ಟ ಬಂದ್ ಆನ ಆನಾಗ ಮೋಲ್ ಅಡೆಗೆ ವೀಡಿಯೋ ಮಲ್ದಲ್. ಆ ವೀಡಿಯೋನ ಅಪ್ಲೋಡ್ ಮಲ್ಪರೆಲ್ಲ ಮಂತಲ್ ಎಂಕ್. ಚೋನಿಗ್ಲ ಬಡ ಚೋನಿ ಪಪ್ಪಡಿಗೆ. ಮತ್ತೆ ಮೇಡ ಪನ್ನುಡು ದಾದನೆ ನೇತುಕೊಡು ರೋಡ್ ಬಡ. ಜೋರು ಬಡ ಒಂದಿತ್ತುಂಡು. ಅದಕ್ಕೆ ದಾದ ಕಂಡ್ರೆ ಗೊತ್ತೀರು? ಶೋರ್ಮಾ. ಶೋರ್ಮ ನಿಕ್ಕು ಮಾತ್ರ ಇಷ್ಟ. ಇರೆಗ್ ಇಷ್ಟ ಇಜ್ಜಿ ಅಪ್ಪಣ ಒಂಜೇ ಪಾರ್ಸಲ್. ಮೂಜಿ ಜನಕ್ಕೆ ಮೂಜಿ ಶೋರ್ಮ ತಂಬತ್ತೇರು. ಗಾಡಿಡ್ ಪೋನ ತಿನೊಂದು ಪೊಯ್ ಬಂಡೇರು. ಅವು ಓಲ್ ಓಲ್ ಮೋನೆಗ್ ಆಪುಂಡು. ಸೊ ಅಲ್ಪ ಏರ್ಪೋರ್ಟ್ ಅಲ್ಪ ಗಾಡಿ ಉಂತಾದ್ ಎಂಕುಲು ಓಪನ್ ಮಲ್ತೊಂದುಲ್ಲ. ಮುಲ್ಪ ಉಂತೊಂದು ತಿನ್ಕಂಡ್ ಪಂಡ ಫ್ಲೈಟ್ ಬರ್ರೆ ನನ್ನಲಂತ ಲೇಟ್ ಉಂಡು, ಡಿಲೇ ಆಂಡಿಗೆ ಫ್ಲೈಟ್ಗೆ. ಸೊ ಅದ ಮುಟ್ಟ ಆರಾಮ್ಸೆ ತಿನ್ನೋಲಿ. ಬತ್ತೇರಿಗೆ ತಿರ್ತಾರೆ. ಸೊ ಎಂಕುಲು ಮಿತ್ತು ಪೋಂದುಲ್ಲ ಲೆಸೊಂಬರ್ರೆನ್. ಸೊ ಏರ್ಪೋರ್ಟ್ ತೂನಗ ಎಂಕ್ ಬಾರಿ ಖುಷಿ ಆವೊಂದುಂಡು. ಮಾತೆರೆಲ ಲಗೇಜ್ ಪೂರ ಪತ್ತೊಂದು. ಸೊ ಎಂಕಲ ಎನ್ನುನು ಯಾನ್ ಯಾಪ ಫ್ಲೈಟ್ ಉಪ್ಪೆ, ಯಾನ್ ಯಾಪಲ ಒಯ್ತು ಸೂಟ್ ಕೇಸ್ನ್ ಯಾಪ ಒಯ್ತೊಂದು ಪೋಪೆ. ಸೊ ಒಂಜೊಂಜಿ ಆಸೆ ಮಾ ನಮ್ಮ ಮಿಡ್ಲ್ ಕ್ಲಾಸ್ ದ ಫ್ಯಾಮಿಲಿ ದಕ್ಲೆಗ್ ಉಂಡದು ಆಸೆ ಮಸ್ತ್ ಉಂಡು. ಏತ್ ಆಸೆ ಸತ್ಯ, ಎಂಕ್ ಬಾರಿ ಆಸೆ ಉಂಡು. ಒಂಜಿ ದಿನ ಪೋಡಿ ಏರ್ಪೋರ್ಟ್ ದ ಉಲಾಯಿಗ್ ಎಂಕ್ ಪೋಡೊಂದು ಬಾರಿ ಆಸೆ ಉಂಡು. ಅವು ಏಪ ಆಸೆ ನೆರವೇರುಂಡು ಗೊತ್ತುಜ್ಜಿ ಎಂಕ್. ಆಂಡ ಒಟ್ರಾಶಿ ಎಂಕ್ ಆಸೆ ಉಂಡು ಮಾತ್ರ. ಫ್ಲೈಟ್ ಪೋರೆಲ್ಲ ಮಸ್ತ್ ಆಸೆ ಉಂಡು. ಸೊ ಮೊರನೆ ಅಹಮದಾಬಾದ್ ಫ್ಲೈಟ್ ಕ್ರ್ಯಾಶ್ ಆಂಡತೆ. ಸೊ ಅದಗ ಎನ್ನುನು ಫ್ಲೈಟ್ ಬೇರೆನೇ ಬೊರ್ಚಿ ಪಂದ್ ಎನ್ನುಂಡು. ಬೊಕ ಪೊಕ್ಕಡೆ ಪೂರ ಆಪಿನಂದಿತ್ತುಂಡ ಎಂಚಲ ಆಪುಂಡು ಪನ್ರೆಗೆ ಸಾಧ್ಯ ನಿಜ ಮಾತ. ಅವು ದೇವೆರ್ನ ಕೈಟ್ ಉಂಡು ಪನೊಲಿ ನಮ. ಸೊ ಆಂಡಲ ಒಂಜೆತ್ತೊಂದಿನ ಯಾನ್ ಫ್ಲೈಟ್ ಒರ ಪೋಪೆ, ಪೋವಂದೆ ಯಾನ್ ಕುಲ್ಲುಜಿ. ತೂಪೆ ಯಾಪ ಪೋರೆ ಮಾತ ತಿಕ್ಕುನಂದ್. ಸೊ ಆರ್ಲ ಬತ್ತೆರ್, ಅರೆನ ಪಿಕಪ್ ಮಲ್ತುದು. ಎಂಕುಲು ಸೀದಾ ಇಲ್ಲಗ ಪೋವೊಂದುಲ್ಲ ಪಂಡ ಅರ್ನ ಪೊಪ್ಪನ ಡೂಲಪ್ಪಗೋಸ್ಕರ ಅರೆನ್ ಆರ್ ಬತ್ತೆರ್. ಅಂಚನೆ ಉಂದೊಂಜಿ ಮುಸುಂಬಿ ತೂಲೆ, ಚಿತ್ತು ಪುಲ್ಲಿಗೆ ಇಲ್ಲಿ ಯಾನ್ ಒಂಜಿ ಫಸ್ಟ್ ಟೈಮ್ ಪಂಡ ಈ ಲಿಂಬು ಲಿಂಬು ಉಂಡತ, ಐಟ್ ಚೂರು ಮಣ್ಣು ಉಂಡು. ಸೊ ಯಾನ್ ಒಂಜಿ ಟೇಸ್ಟ್ ಮಲ್ಪುಗಂದಲ ಅಂಚನೆ ಚುಲಿ ಮಾತ ಗೆತ್ತೆ ಒಂಜಿ ಟೇಸ್ಟ್ ಮಂತ್ ತೂಕ ಎಂಚ ಉಂಡು ತೂಕ ಅಂದ್ ಬಂದು ಯಾನ್ ಟೇಸ್ಟ್ ಮಂತೊಂದುಲ್ಲೆ. ತೂವೆ ಯಾನ್ ಮಾತ ಫಸ್ಟ್ ಟೈಮ್ ತೂಯಿನಿ. ಆಂಡ ಪುಲಿ ಇತ್ತುಂಡು, ಚೀಪೆಲ ಇತ್ತುಂಡು ಮಾತ್ರ. ಆಂಡ ಲಾಯ್ಕ್ ಆಂಡ್, ದಾದ ಒಂಥರ ಟೇಸ್ಟ್ ಆಂಡ್. ಆರ್ ಮಾತ್ರ ಕೊರ್ನಿ ಒಂಜಿ ಅವೆ ಎಂಕ್ಲೆಗ್, ಎಂಕ್ಲೆ ಬೋಡಿತ್ತುಂಡು ಕೇಂಡ್ರೆ ಎಡ್ಡೆ ಇಜ್ಜಿ ಎಂಕ್ಲೆ ಮಾತ್ರ. ಇಂತ ವೀಡಿಯೋ ಇಡೆಗ್ ಎಂಡ್ ಮಂತೊಂದುಲ್ಲೆ. ಎನ್ನ ವೀಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್, ಶೇರ್, ಕಮೆಂಟ್ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಪ್ಲೀಸ್ ಎನ್ನ ಚಾನಲ್ಗೆ ಸಪೋರ್ಟ್ ಮನ್ಪುಲೆ. ನಿಕಲ್ನ ಸಪೋರ್ಟ್ ರ್ದ್ ಯಾನ್ ಮಿತ್ತ್ ಬರೊಡು ಪಂದ್ ಎನ್ನ ಆಸೆ. ಪ್ಲೀಸ್.